ನಮಸ್ತೆ ಮಾತೆ ಎಂಚುಲರು ಯಾನಿಕ್ಲ ರಕ್ಷಿತಾ ಅಶ್ವೀತ್ ಈ ಜಾಗ ತೊನಗನೆ ನಿಕ್ಲೆ ಗೊತ್ತಾ ಒಂಜಿ ಘಾಟಿ ಓ ಘಾಟಿ ಶಿರಾಡಿ ಘಾಟಿ ಏರುಲ್ಲೇರು ಗಡಿ ಪನ್ಪನ ಪ್ರದೇಶದ ನಮ್ಮ ಅಪ್ಪೆ ಉಲ್ಲೇರು ಸೊ ಪ್ರತಿ ವರ್ಷ ಒಂಜಿ ದಾದನ ನೆನೆತಿನ ಕಾರ್ಯ ಪೂರ ಕೈ ಕೂಡ್ದು ಬರ್ಬುಂಡು ಕೈ ಕೂಡ್ದು ಬಂದಾಗ ನಾವು ಪನ್ನ ಪರಕೆನೊಂಚಿ ಸಂದಾಯ ಮನ್ಪುನಂಚಿನ ದಿನ ಅಂದು ಈ ದಿನ ಒಂದು ಕರಿ ವರ್ಷದ ವಿಡಿಯೋ ಈ ದಿನ ಒಂಜಿ ನಮ್ಮ ದಾದ ನೆಂತಿತ್ತಾವು ಆತಿತ್ತಂದು ಸೊ ಬತ್ತದು ನಮ್ಮ ಕುಟುಂಬ ಪಂಡ ಇಡೀ ನಮ್ಮ ಫ್ಯಾಮಿಲಿ ಪೂರ ಬರ್ಪೇರು ಪೂರ ಬತ್ತದ ಅಲ್ಲಿ ಅಡಿಗೆ ಮಂತದ್ದು ಕುಲ್ಲುದು ಪಾತೆರ್ ನಂಚಿನೊಂಜಿ ಖುಷಿತ್ತ ದಿನ ಮಾತೆರ್ಲ ಅವರು ಸೇರ್ದು ನಂಚಿನ ದಿನ ಒಂದು ದುಂಬುದ ವೀಡಿಯೋ ಪಂಡ ಕರಿ ವರ್ಷದ ವೀಡಿಯೋ ನಾನೊಂದು ಈ ವರ್ಷದ ವೀಡಿಯೋ ಈ ವರ್ಷಡೇ ನಮ್ಮ ಮದುವೆ ಆದಿತ್ತನು ಸೊ ಯಾನು ಎಂಗೆ ರಡ್ಡಡ್ ಫ್ಯಾಮಿಲಿ ಇದ್ದೆ ಸೊ ಪೂರ ಒಟ್ಟಿಗೆ ಸೇರ್ದು ಬರ್ತದ ಖುಷಿ ಆಪುಂಡು ಎಂಗ್ಲಿಗೆ ಒಂದು ಬಜ್ಜಿ ಈ ಸರ್ತಿ ಮಸ್ತ್ ಜನ ಅವರು ಮಸ್ತ್ ಸೇರ್ದಿದ್ದೇರು ಬೊಕ್ಕ ಈ ವರ್ಷ ಲಂಚನೆ ಅದನ್ನೊಂಜಿ ನೆನೆತಿತ್ತ ಅವಳ ಈ ಸರ್ತಿ ಸರಿಯಾದ ಆಂಡ್ ಅಪ್ಪೆ ನಡೆ ಪೋಪುನು ಆರೆಗೆ ಕೈ ಮುಗ್ಗಿನು ಪೂರ ಎಡ್ಡೆ ಮನ್ಪುಲೆ ಪೂರರೆಗ್ಲ ಎಡ್ಡೆಡೆ ಇಪ್ಪಡೆ ಈರ್ಲ ಎಡ್ಡೆ ಇಪ್ಪಿ ಪಂಡದಕ್ಕೆ ಏನು ಅಂಚಿಲ್ಲ ಮಲ್ಲ ದಾಲ ಕೊರ್ರ ಅಪ್ಪುಜಿ ನಮ್ಮ ಭಕ್ತಿಡ ದಾದ ನೆನೆತಿಪ್ಪ ಇನ್ನು ಮಾತ್ರ ಮನ್ಪರ ಅಪ್ಪನು ಸೊ ಈ ಸರ್ತಿ ಅನ್ನ ಕಂಡನಿ ಕಣ್ಣನೆಲ್ಲದಕ್ಲು ಪೂರ ಉಳ್ಳೇರು ದೇವೇರಂತೂ ಭಾರಿ ಶೋಕು ತೋಜುವೆರು ಬೊಕ್ಕ ಮುಲ್ಪದ ನೇಚರ್ ಪನ್ನುಡು ಪಂಡ ಯಪ್ಪ ಬಾರಿ ಪೊರ್ಲು ಪಂಡ ಇಡೀ ಘಾಟಿದ ನಡೂಟೊಂಚಿ ಈ ಜಾಗ ಬರಪುನ ಮೂಲು ಮಾತ್ರ ಪ್ಲೇಸ್ ಬೊಕ್ಕ ಅಂಚಿ ಇಂಚಿ ಪಿರ ಘಾಟಿ ಆ್ಯಂಡ್ ಈ ಘಾಟಿ ಇಡೀ ಒಂಜಿ ಟ್ರೈನ್ಲ ಪೋಪುಂಡು ಇಂತಲೆ ಯಾನೆ ಪರಂಗ್ಲ ಕೈ ಮೂರೊಂದುಲ್ಲೆ ನಮಕಲ್ಲ ತಿಕ್ಕುನ ಈತಿತ್ತಲ್ಲ ಮಲ್ಲ ಐಟಮ್ಸ್ ಪೂರ ತಿಗುಜ್ಜಿ ನಮ್ಮನೆ ಪೂರ ಕೊಂಡು ಉಡಾಪುಂಡು ಮೇರೆ ಅತ್ತಿಗೆ ಅಮ್ಮ ಬಗ್ಗೆ ಇಂಕ್ ನಂದು ಊರ್ದಾಕ್ಲೆ ಚಿಕ್ಕಮ್ಮ ದೊಡ್ಡಮ್ಮನಕ್ಲು ಪೂರ ಲಾಸ್ಟ್ ಒಂದು ಪೂರ ಕಾರ್ಯಕ್ರಮ ಆತ ಈ ಸರ್ತಿ ಅನಿಸಿದ ಅಂತ ಮಾಮಿಲ್ಲಾಗ ಬಿದ್ದಾಡ್ದು ಪೋಯಿನ ಒಂದು ಈತ ತಿತ್ತನೇನ ಎಲ್ಲೇ ವ್ಲಾಗ್ ಪೂರ ವಿಡಿಯೋ ಕಂಟೆಂಟ್ ಇಕ್ಕೊಡೊಂದು ಕೆಲವೊಂದು ನಮ್ಮ ಖುಷಿಗೋಸ್ಕರ ಪಣ್ಣ ನನ್ನೊಂದು ವಿಡಿಯೋ ತಿಕ್ಕುಗ ಹತ್ತಿ ಮುಟ್ಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್.